ಹಲೋ ಫ್ರೆಂಡ್ಸ್, ಮಾತ್ರಗಳ ನಮಸ್ಕಾರ. ಇನಿ ನಮ್ಮ ಗ್ರೀನ್ ಚೆಫ್ ಇಲೆಕ್ಟ್ರಿಕಲ್ ಕುಕ್ಕರ್ ಪಂಡ ಒಂದು ಕರೆಂಟೆಡ್ ರನ್ ಆಪಣೆ. ಸೊ ಒಂದೇನು ಎಂಚ ನಮ್ಮ ಯೂಸ್ ಮಾಡ್ಬಿಡ ತುಕ ಇತ್ತೇನು ಬಾಕ್ಸ್ ಓಪನ್ ಅಂತಂದಿಲ್ಲ ಅಂದು ಆಲ್ರೆಡಿ ಕೊಂತದ್ದು 1 year ಜಾಸ್ತಿ ಆಂಡು. ಬಟ್ ಏನು ಯೂಸ್ ಮಂತಜಿ. ಸೊ ಇನಿ ನಮ್ಮ ಯೂಸ್ ಮಾಡ್ಬೇಕು ತುಳೈತೇನೆ ಬಾಕ್ಸಿನ ಓಪನ್ ಮಂತೆ ಜಸ್ಟ್ ನೆತ್ತೊಲೈತುಲೆ ಒಂಜಿ ಥರ ಮುಚ್ಚಲು ಉಂಡು ಅದಕ್ಕೆ ಇಂದನೆ ಮುಚ್ಚಲಂಚ ದೀಪೇನೆ ಐದು ಬುಕ್ಕ ದೆತ್ತೊಲಾಡು ಒಂಜಿ ಎಲ್ಲೆ ಪ್ಲೇಟ್ ಉಂಡು ತುಲೆ ಇನ್ನು ದೆತ್ತ ಅಂಚ ಇಂದು ತಿರಿಯದ. ಓಕೆ, ಏನು ತಿರ್ತೆ ಕಣ್ಣು ದಂಜನೆ ಉಂಡು. ನೆಕ್ಸ್ಟ್ ಒಂಜಿ ಮಲ್ಲ ಒಂಜಿ ಬನ್ನಳ ದಂಜನೆ ಉಂಡು ತುಲೆ ಇಂದು ಮಲ್ಲ ಬನ್ನಳ ದಂಜನೆ ಉಂಡು. ಇಂದೆಂತು ತಿರ್ತೆ ಐದು ಬುಕ್ಕ ಆಲ್ರೆಡಿ ಇಂದು ಕುಕ್ಕರ್ದ ಅಡಿತ್ತ ಭಾಗ ಇಂಚುಂಡು. ಬುಕ್ಕೊಂಜಿ ಬಾಕ್ಸ್ಡ್ ಕೇಬಲ್ ಉಂಡು, ಎತ್ತ ವಯರ್ ಉಂಡು, ಈ ವಯರ್ ಉಂಡು. ಓಕೆ, ಇಂದು ಇಂಚುಂಡತ ದೆಟ್ಟು ತುಲೆ ಈ ಬನಲಡೆ ದೆಟ್ಟು ಪೂರ ಮೆನ್ಷನ್ ಮಂತೀತೇವೆ. ಮೂಲು ತುಲೆ 4 ಕಪ್ಪುಗು 1/4 ಲೀಟ್ರ್ ನೀರು ಬೊಕ್ಕ ಆಜಿ ಕಪ್ಪುಗು 1 ಲೀಟ್ರ್ ನೀರು ಎನ್ಮ ಕಪ್ಪುಗು. ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಇಲ್ಲಿ ನಮ್ಮ ಹತ್ರ ಗ್ರೀನ್ ಚೆಫ್ ಪನ್ಪಣಂಜಿ ಇಲೆಕ್ಟ್ರಿಕಲ್ ಕುಕ್ಕರ್ ಕೊಂತದ್ದು 1 ವರ್ಷ ಉಂಡು. ಬಟ್ ಐನೇನು ಯೂಸ್ ಮಾಡ್ತಜಿ. ಬಟ್ ಐನು ಎಂಚ ಯೂಸ್ ಮಾಡ್ಪಂದ್ರೆ ನೀನು ಟೊಯ್ಪವಲ್ಲ ಇತ್ತಂದೇನೆ ನಮ್ಮ ಅನ್ಬಾಕ್ಸ್ ಮಾಡ್ಬೇಕ ಇತ್ತದ್ರ ತುಲೆಂದೇನೆ ಏನು ಓಪನ್ ಮಾಡ್ತದಲ್ಲ ತುಲೆ ದೆಟ್ಟುಲೆ ಫಸ್ಟ್ದು ಒಂಜಿ ದೆತ್ತ ಪಾರ್ತುಲ್ಲ ಇಂದನೆ ಮುಚ್ಚಳ ಉಂಟು. ಇಂದನೆ 3 ಸೈಡ್ ದಿಕ್ಕ 5 ಬುಕ್ಕ ತುಲೆ ಒಂಜಿ ಕಪ್ಪು ಕೊಡ್ತೇವೆ ಇಂದೆಲ್ಲ ಮುಟ್ಟಿದ್ದೆ. ಐದು ಬುಕ್ಕತ್ತಲೆ ಈ ಒಂಜಿ ಕಣ್ಣದ ಒಂಜಿ ಪಾತ್ರ ಕೊಡ್ತೇನೆ. ಇದೆಲ್ಲ ತಿರ್ತಿಕ್ಕ ಮುಲ್ಪ 5 ಬುಕ್ಕತ್ತಲೆ ಒಂಜಿ ತೋಪು ಕೊಡ್ತೇನೆ. ಇದೆಲ್ಲ ದಿಕ್ಕ 5 ಫೈನಲ್ ಆಗ್ತದೆ. ಈ ಒಂಜಿ ಕುಕ್ಕರ್ದ ಮೈನ್ ಭಾಗ ಕೊಡ್ತೇನೆ. ಬುಕ್ಕೊಂಜಿ ಕೇಬಲ್ ಕೊಡ್ತೇನೆ. ಓಕೆ, ನಾನು ಈ ಬಾಕ್ಸ್ ಸೈಡ್ ಬೇಕು ಈಗೈತೆ ಎಂದತೆ ಮುಲ್ಪ ದೂರದಿಟ್ಟು ಮೂರು ಸ್ವಿಚ್ಚಿ ಪೂರ ಕೊಡ್ತೇವೆ. ಮುಲ್ಪ ಎಟ್ಟಿದ್ರೆ ವಾಮ್ ಉಂಡು, ಕುಕ್ ಉಂಡು. ಓಕೆ, ಮುಲ್ಪ ಬರ್ತದೆ ಮೂಲು ಬರ್ತದೆ. ಈ ಕೇಬಲ್ನ ಕನೆಕ್ಟ್ ಮಾಡ್ತಾರೆ ಒಂಜಿ ಪ್ಲಗ್ ಎಲ್ಲ ಕೊಡ್ತೇವೆ. ಈ ಕೇಬಲ್ ತುಲೆ ಮೂಲ ಕನೆಕ್ಟ್ ಮಾಡ್ತಾರೆ. ಓಕೆ, ಮುಂಚೆ ಸೈಡ್ ಇರ್ಕ ಬುಕ್ಕ ಕನೆಕ್ಟ್ ಅಂತ ತೆಗಿಬೇಕು. ನೆಟ್ಟು ತುಲೆ ಈ ಪಾತ್ರಡು ಪ್ರತಿ ಒಂಜಿಲ ಮೆನ್ಷನ್ ಅಂತದೆ ತುಲೆ ಪಾತ್ರದ ಉಳ್ಳಾಗಿಟ್ಟು ಮುಲ್ಪ ತೋದು ಬರದಲ್ಲಿ ಮೂಲು ಒಂದು ಕಪ್ಪು ಅದಕ್ಕೆ 4 ಕಪ್ಪು ದೆಟ್ಟು 4 ಕಪ್ ಬಾಟ್ನ ಅದಕ್ಕೆ ಅರ್ಧ ಲೀಟ್ರ್ ಬೋಡು ಆಜು ಗ್ರಾಮ್ ಬುಕ್ಕ ಆಜು ಕಪ್ಪು ಬಾಡಿಯರ್ನ 1 ಲೀಟ್ರಿಗೆ ನೀರು ಪಾಡು. ಎನ್ಮ ಕಪ್ಪು ಬಾಂಡ 1.25 ಲೀಟ್ರ್ ಬೋಡು. 10 ಕಪ್ಪು ಬಾಂಡ 1.8 ಲೀಟ್ರ್ ಬೋಡು. ಈತದ ಮೆಜರ್ಮೆಂಟದ ಒಂಜಿ ಪಾತ್ರ ಒಂದು ಪಡತ. ನೆಕ್ಸ್ಟ್ ಇಂದೇನೆ ದಿನಾಗ ಈ ಪಾತ್ರ ಇಂದೇನೆ ಅಡಿಟ್ಟಿಂಚ ಉಡಿಯೋಡು ಇಂಚಾಜಿ ಅಟ್ಟಿದಿರೋಡು ಅಡಿಟ್ಟು ದೀತೆ ಇಂದೇನೆ ಈ ಒಂಜಿ ದೆತ್ತಲಾಗಿಂಚ ಕನೆಕ್ಟ್ ಮಾಡ್ತೀವಿ. ಓಕೆ, ಕನೆಕ್ಟ್ ಮಾಡ್ತಿದ್ದು ಈ ಕೇಬಲ್ ಇಂಚ ಕನೆಕ್ಟ್ ಮಾಡ್ಪಣೆ. ಟೈಟ್ ಅದು ಕನೆಕ್ಟ್ ಆಡತ್ತ. ಕನೆಕ್ಟ್ ಆದ
पूरा सेट मंत्री तुले अंदर जंक्शन बॉक्स अंदर पावर देख कनेक्ट मात्र सो इंदु इंचिन सेटअप ನಾನು ದೆಟ್ಟಿ ಎಂಚ ನಮ್ಮ ಕುಕ್ ಮಾಡ್ಬಿಡ ಫ್ರೆಂಡ್ಸ್ ಇತ್ತೆ ತುಲೆ ಈ ಒಂಜಿ ಕುಕ್ಕರ್ ಉಂಡು ಅಂದು ನೆನ ತಿರ್ತವಾಗ ದೆಟ್ಟೆ ಮೈನ್ ಒಂದು ಈ ಕುಕ್ಕರ್ದ ಮೈನ್ ಭಾಗ ತುಲೆ ಈ ಕೇಬಲ್ ಕೊಡ್ತಿರತ್ತ ದೆನ್ ಫಸ್ಟ್ ದೆಕ್ ಕನೆಕ್ಟ್ ಅಂತ ತುಲೆ ದೆಕ್ಕಿದೆ ಕನೆಕ್ಟ್ ಮಂತದೆ ಮೊದಲ ಜಂಕ್ಷನ್ ಬಾಕ್ಸ್ ಎಲ್ಲ ರೆಡಿ ಮಂತಿರ್ತದೆ ಸ್ವಿಚ್ ಮಾತ್ರ ಪಾರ್ತೇನೆ ಇತ್ತದ್ದು ಪೂರ ಸೆಟ್ ಆದ ಇರ್ತದೆ ನೆಕ್ಸ್ಟ್ ಪೋರ್ಷನ್ ಕೂಡ ಈ ಪಾತ್ರ ಇದು ತೋಪು ಇಲ್ಲೇ ತೋಪದಂಜನೆ ದಟ್ಟ ಪೂರ ಮೂಳೆ ಪೂರ ಕೆಲವು ಮೆಜರ್ಮೆಂಟ್ ಉಂಡು ಒಂದು ಗ್ಲಾಸ್ಗೆ 8 ಲೀಟರ್ ನೀರು ಪಾಡು ಪೂರ ಉಂಡು ನಿಂತೆ ಇಂದನ ಪಾಕ ನಿಂಚ ತಿರ್ತಿಲ್ಲ ಇದು ನಿಂಚ ತಿರುತ್ತೇನೆ ನೆಕ್ಸ್ಟ್ ಪೋರ್ಷನ್ ಕೂಡ ಮೂರು ಉಂಡು ದಿಸ್ ಸೈಡ್ ಅಪ್ ಅಂತ ಕೊಡ್ತಾರೆ ಈ ಸೈಡ್ ಮಿತ್ತು ಬರಡು ನಿಂಚ ಮೆತ್ತದಿರ್ತ ಬಾಬರು ನೆಂದಿರೋಡು ಓಕೆನಾ ಇತ್ತೆ ತುಳೆ ಇಂದು ಮೆಜರ್ಮೆಂಟ್ ಕಪ್ಪು ದೆಟ್ಟು ಒಂಜಿ ಕಪ್ಪು ಏನ ರೈಸ್ ಬೇಕಂದ್ರೆ ತುಳೆ ಒಂಜಿ ಕಪ್ಪು ರೈಸ್ ಉಂಡು ಇಂದೇನು ನಮ್ಮ ಕ್ಲೀನ್ ಮಂತದ ಕೊಂಡುಗ ಪಿರದಕ್ಕೆ ಎಂಚ ಬೇಯ್ಪಿನ ನಮ್ಮ ತೂಕ ದೆಕ್ಕದು ಬರ್ಪೆ ತುಳೆ ಫ್ರೆಂಡ್ಸ್ ಇತ್ತೆ ಅರಿನ ಸೋಕಡೆ ದೆಕ್ಕದು ಕೊಂತದೆ ಇಂದೆಂತ ದಿಕ್ಕು ಪಾಡೋದಿಲ್ಲ ಐತೆ ಇನ್ನು ದಿಕ್ಕದ ಕೊಂತನ ಅರಿ ಇತ್ತ ಮೇಲ್ ಪಾಡೋದಿಲ್ಲ ಅರಿಣಿ ಎತ್ತ ಮಿಂತು ಪಾಡ್ತೆ ನಾನು ಜಸ್ಟ್ ಒಂಜಿ 2 ಕಪ್ ನೀರುಂಡು ಐದು ಮೈತೊಂದುಲ್ಲ ಅದಕ್ಕೆ ಓಕೆ ನೀರು ಮೈತದೆ ನಾನು ಅದಕ್ಕೆ ಅನ್ಕೊಂಡ ಈ ಒಂಜಿ ಇಂದೇನು ದಿಕ್ಕದ ಮುಚ್ಚಿಡೋದಿಲ್ಲ ನನ್ನದಾಯ್ತು ಅನ್ಕೊಂಡ ಪವರ್ ಆನ್ ಅಂತಂದಿಲ್ಲ ಮೊದಲೇ ಇದು ಜನ ಪವರ್ ಆನ್ ಅಂತಂದ್ರೆ ತುಳೈತೆ ಅವು ಬೆಚ್ಚಾವನುಂಟು ವಾಮ್ದು ಕೊರ್ ಬತ್ತಿನತ್ತ ಅವು ಬೆಚ್ಚಾಪನೈತೆ ಇತ್ತೆ ತುಲೆ ಮುಳು ಕುಕ್ಕ ಒಂದುಂಟು ತುಲೆ ಈ ಒಂದು ರೆಡ್ ಕಲರ್ ಉಂಡತ್ತ ಮತ್ತೆ ಕುಕ್ಕು ಪಂಡ ಡೈರೆಕ್ಟ್ ಬೇಯ್ಪಣವು ಈ ರೀತಿಯ ಕೈಲೊಂಜಿ ಕೊಡ್ತಾರೆ ಫೈನಲಿ ತುಳೆ ಉಂಪು ಸೋಕಡೆ ಬೇಯ್ತಿಲ್ಲ ನಾನು ಆಫ್ ಮಾಡ್ತೇನೆ ಈ ವಿಡಿಯೋ ಇಷ್ಟ ಅಂಡ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಚನೆ ದರ್ಬರ್ದನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಥ್ಯಾಂಕ್ ಯು ಹೊಸ ವಿಡಿಯೋ ಪಾಡೊಂದೊಪ್ಪು